ಯಾನಿತ್ತಲ್ಪ ತಂತದ ಬೂರೆದ ಮಾರ್ರೆ. ಓಯ್, ಒಂಜಿ ಸಂಗತಿ ಗೊತ್ತುಂಡ ನಿಕ್ಲೆಗ್? ಈ ಏನನ್ನು ಭಕ್ತಿ ಲೆಕ್ಕನೆ ಮನ್ಪುನಿ ಬೇತೆನೆ ತಮಾರ್ಯಾರೆ. ಬಡ್ಡಿ ಬನ್ನೆ ಬಡ್ಡಿ ಬಾಬಣ್ಣ ನಮ್ಮ ಕೇಂದ್ರ ಮನ್ಪುರ ಉಂಡ ಬೇತೆ ಹೆಂಚಿನಲ್ಲ ಇದ್ದವೆ. ಹಾ, ಓಯ್, ಒಂಜಿ ಸಂಗತಿ ಗೊತ್ತುಂಡ? ಪನಾವು ನಮಕ್ ಸುರುಬೋಡಾಯಿನ ಪನಾವು. ಪನಾವು ಇಜ್ಜಿಂದಂಡ ದಾಲ ಇಜ್ಜಿ ನಮ್ಮ ಅಂದಿಯೇ. ಪನಾವು ಉಂಡ ಆಯಗ ಮರ್ಯಾದೆ ಉಂಡು. ಇಜ್ಜ ಆಯ ವೈಕ್ಲ ಲೆಕ್ಕೋಗಿಜ್ಜಿ ಎಲ್ಲಂಚನತಿ. ಒಂಜಿ ಕಾಲುಡು ನಮ್ಮಡ್ಲ ಪಣವು ನಾವು ದಾಲ ಇಜ್ಜಾಂಡ್. ನಮ್ಮ ದಾಲ ಇಜ್ಜಂದೇನೆ ಇತ್ತಿನಾಗಲು ಅಪಗ ಏರಿಗ್ಲ ನಮ್ಮ ಬಚ್ಚಿ. ಆ ಅವೆ ದುಃಖದೆ ಮಕ್ಕ ಪಣವು ಅಂಡದುಲೇಗೆ ಪಣವು ಆಪುನಂಡಲ ಎಂಚ ಏರೇರೋ ಕಣ್ಣು ಅಂತ ದೊರೆತು ದೊರೆತು ಕೊರ್ಪೇರು ಅನ್ಕೊಳವು ಸತ್ಯಗೆ ಅಂಚನ ಅಂದ್ರೆ ನಂದು ಕತೆ. ಓಯ್, ಒಂಜಿ ಸಂಗತಿ ಗೊತ್ತುಂಡ? ಒಂಜಿ ನರಮಾನಿಯಾಗಿ ಇಂತ ಒಂಜಿ ನರಮಾನಿ ಇಂಚನೆ ಜೀವನೋಡು ಇಂಚಾವೋಡು ಒಂದು ಯೋಚನೆ ಮಲ್ಪುಂಡ ಒಲ್ಲ ಯೋಚನೆ ಮಲ್ಪುನ ಹಿಡ್ದಲ ಆಯೆ ಪೋಪುನ ಸಾದಿ ಎಂಚಿನ ಅಂತ ತೆರಿಯೋಡು. ಬುಕ್ಕೊಂಜಿ ಗಮ್ಮತ್ತು ಗೊತ್ತುಂಡೆ ಇಲ್ಲಿ ಅಣ್ಣರೇ? ಒಂಜಿ ಬಂಟ್ಯಾನೆ ಸುಲಭದ ಸಾದಿ ಮತ್ತು ದುಡ್ಡು ಮಲ್ಪುನವನು ಅಂಡ ನಿಗ್ಲಾಗ್ಲೇ ಬರ್ತದೆ. ಅವೇ ಒಂಜಿ ಗುಟ್ಟುಂಡತ್ತಿ. ಓಯ್, ಅಂಚತ್ತಿ ಒಂಜಿ ಅಂಗಡಿದಾರನಲ್ಪ ಬೇಲೆ ಕುಲ್ಲಿ ಸುರು ಬೇಲೆ ಕುಲ್ಲೇನ ಬೇಲೆ ಕುಲ್ದಾನ ಎಂಕ್ ಬೇಲೆ ದಾದಣ್ಣೆರೆ ಕೇಂಡೆ. ಬೇತೆ ದಾಲ ಬೇಲೆ ಮಲ್ಲ ಬೇಲೆ ಇಚ್ಚಿ ಮಾರ ಈ ಸುರು ಅತ್ತ ಹೋಗಲ್ಕೊಂದ ಅಲ್ಪ ಕುಡಿದ್ರೇನು ಕುಡ್ಪುನು ಮಡಿಪುನು ದೇಪುನು ಈತ ಬೇಲೆ ಮಲ್ಲ ಬೇಲೆ ಇಚ್ಚೇವೆ. ಹಾ, ಅವೆರಡು ದುಃಖ ತಿನ್ನೋಲ್ಲ. ಕುಡ್ಪುನು ಮಡಿಪುನು ದೇಪುನು ಓಕೆನಾ? ಸುಲಭತೆ. ಆ ಭಾರಿ ಸುಲಭದ ಬೇಲೆ, ಎಲ್ಲಿಯ ಸಂಬಳ. ಆಂಡಪ್ಪ ಇಪ್ಪಡು ಅಂಡದ ನೇಮ ಒಂಜಿ ನೊಟ್ಟಿ ಮೆಲ್ಲ ಹೋದ ಅಂಗಡಿದಾರೆ ಕೇಳಿ, ಅಣ್ಣೇರೆ, ಇಂದು ಯಾನು ಹೇಳ್ಕೊಲ್ಲ ಕುಡ್ಪುನು ಮಡಿಪುನು ದೀಪುನು ಮುಂದೆ ನಾನು ಕೇಳು. ಹಾ, ಈ ಒಂದು ಚೂರು ಹುಷಾರಾತ ಮಾರ. ಇನ್ನಿಟ್ಟು ದುಃಖ ಕುಡ್ಪುನು ಮಾಡಿಪುನು ಇಜ್ಜಿ ನಿಕ್ ತೂಪುನು ತೂಪುನು ಕೊಲ್ ಶುರು ಮಾಡತ್ತ ಬೇಲೆ. ಮತ್ತೆ ಸಂಬಳ ಲೆಚ್ಚ. ಹಾ, ತೂಪುನು ತೂಪುನು ಕೊಲ್ ಇನ್ನು ಮೂಜೆ ಬೇಲೆ ಮಲ್ಲ ಬೇಲೆ ಉಂತೋ ಪಡ್ತೆ ಕೊನತ್ತು ಕೊನ್ನೇನು ತೂಪುನು ತೂಪುನು ಕೊಲ್ ತೂಪುನು ತೂಪುನು ಕೊಲ್. ಅಂದ್ರೆ ಅವೆಡ್ದು ಎಂಕ್ ಅವೆಕ್ ಬಾರಿ ಉದಾಸೀನ. ಎಂಚಿನ ಉಂತೋಂದು ಎಂಚಿನ ಕರ್ಮದ ಬೇಲೆ ಎಂಕೊಂದು ಸರಿ ಆಪುನ ಅಂಚ ಹನ್ನೆರಡು ಒಂದು ಹನ್ನೆರಡು ಹನ್ನೆರಡು ತೂಕುನು ತೂಕುನು ಗೊತ್ತು ಮುಂದೇನ ಬೇಲೆನ್ನ ಇಜ್ಜಿ. ನಾನು ಇನ್ನೀರು ದುಃಖ ನಿಂಗೆ ಬೇಕಲೆ ದಾದ ಗೆಂಡೆ ತಾಲೆ ಬರೆಪು. ಹಾ, ತೂಪುನು ಬರೆಪುನು ಕೊರ್ಪು ತೂಪುನು ಬರೆಪುನು ಕೊರ್ಪು. ಒಂದು ಭಾರಿ ಸುಲಭತೆ ಅಂತಪ್ಪ. ಬೆಕ್ಕನೆ ಕುಳೋದು ತೂಪುನು ಮೂಪುನು ಕೊರ್ಪು ಮೂಕಿಡಕ್ಕ ಭಾರಿ ಸುಲಭ. ಒಂತೆ ದಿನಗ ಅವನ ಬೇಜಾರಾಂಡಿ. ಅಣ್ಣರೆ, ಒಂದು ಏಪಲೆ ತೂಪುನು ತೂಪುನು ಬರೆಪುನು ಕೊರ್ಪು ಏರೆಗಾವು ಒಕ್ಕಡೆ ಜನ ಎಂಕಿ ದನಂದ್ರೆ ಎಂಕಿ ನೀ ಸ್ವಂತ ದನಂದ್ರ ಮಲ್ಕೊಡು ದಾದ ಮರ. ಅಪ್ಪಗೆ ಒಂತೆ ಸಾಲ ಸಾಮಾನ್ಯ ಕೊಡಿ. ಯಾನು ಒಲಂಡಲ ಈ ಅಲ್ಪ ಅಲ್ಪ ಮತ್ತ ಆಪಿಡತ್ತೆ ಸೋಮವಾರ ಅಂಗಾರೆ ಮತ್ತ ಹಾನ ಅಂಚ ಸೋಮವಾರ ಸೋಮವಾರ ಭೇಟಿಯಾಗಿ ಮಂಗಳವಾರ ದಾನಿ ಮಂಗಳವಾರ ಭೇಟಿಯಾಗಿ ಈಚೆನೆ ಹೋದು ಮತ್ತೆ ಬೇರೆ ಶುರು ಮಾಡ್ತೇನೆ. ಎಂಕ್ ಬೇರೆದೊಂದು ಸುರುಕೆ ಗೊತ್ತಾಗ್ತದೆ ಬೇರೆ ಅಂಚ ಅಲ್ಲಲ್ಲಿ ಬೇರೆ ಮತ್ತೆ ಓದಿಪ್ನಾಗ ಮುಕ್ಕ ಇಂಕ ಇಟ್ಲ ಜಾಸ್ತಿ ನಂಗೆ. ಒಂದು ಸೋಮವಾರ ಭೇಟಿ ಅಂತ ಬಿರೋರು ಅಂಗಾರದಲ್ಲಿ ನಮ್ಮ ಸೋಮವಾರ ನಮ್ಗೆ ಇತ್ತದು ಬರೆಯರ ಬತ್ತದ ಎತ್ತೇರ್ನೇ ಇಜ್ಜಿ ನಮ್ಮ ಅವೆಕ್ ಒಂದು ರಾಜ್ಯ ಹಾಕೊಂಡೆ ದಾದ ಹನ್ನೆರಡು ಹೊತ್ಕೊಂಡು, ಹನ್ನೆರಡು ಈರ್ ನಮ್ಮ ಮಕ್ಕಳದು ಸಾಲದ ಸಾಮಾನು ಮತ್ತೊಂದು ಹೋದು ಎಂಕ್ ಬೇರೆ ಮಲ್ಪರ ಆವಂದೆ ಯಾನ್ ಅಲ್ಲೇ ನನ್ನ ಬಾಕಿ ನೀರಿನ ಸಾಲನ್ನು ಏರು ಸಂದಾವು ಆಯ್ತು ಮಂಡೆಗೆ ಮರ್ಯ. ಈ ನನ್ನ ದೂರ ಮತ್ತು ಉಮ್ಮೊಂದು ಪೊಪ್ಪುನ ಬೊಡ್ಚಿ ನಾನು ಅಂದ ಎನ್ನ ಅಂಗಡಿಗೆ ಅಲ್ಪ ಅಪ್ಪಾಜಿ ಬರಿ ಮಾರ್ಗದ ಬರಿಟ್ಟು ಒಂದೇ ಸಾಮ ಬೇರೆ ಮಲ್ಕೊಂಡು ಅಂಗಡಿ ಎದ್ದಿರತ್ತ ಮಲ್ಲ ಸಂಗತಿ ದಾದ ಒಂದೇ ಅಪ್ಪ ಬೇರೆ ಮತ್ತು ಸಂಗತಿ ಮಲ್ಲೆ ಅಂಡತಿ ಹೇಳಿ ಮುಲ್ಪದ ಅಂಗಡಿಗೆ ಬರ್ಪುನ ಮಾತೆಲ್ಲ ಇನ್ನ ಪರಿಚಯ ದಕ್ಲೆತಿ ಆಗ್ಲೋ. ಹಾ ತಾನೆ ಈರು ಮುಲ್ಪನ ಯಾನು ಮುಲ್ಪಲೆ ಇನ್ನು ಎಂಚ ಸಾಮಾನು ಮುಲ್ಪದ ಕೊನೆ ಇದಕ್ಕೆ ಎಣ್ಣ ಉಂಟು ಅಲ್ಪ ಕಡಿಮೆ. ಏ ಎಣ್ಣ ಮಾರ್ಗದ ಬರಿತು ಮಾರ್ಗ ಉಲ್ಲೆನ್ನ ಅಂಗಡಿ ಉಲ್ಲಾಯ್ತು ಮಾರ್ಗ ಅಂಚೆ ಎಣ್ಣಡಿಗೆ ಬೇರೆ ಹೆಚ್ಚಾണ് ನೆನ್ನೆ ದನಿಕುಲು ತುಯ್ಯರು ತುಯ್ಯರು ತರಗೆ ಇಂಬೇರು ಏನಾರು ಲೆಕ್ಕ ಇಂದ ಮರ ಇಂದು ಎಂಕುಲ ಪ್ರಾಯ. ನನ್ನ ಏತು ಏತು ದಿನ ನೀನು ಪಿದೈಡೆ ಕೂಡ ಒಂದು ಬೇರ ಮಲ್ಪುವ ಒಂಜಿ ಸಾದಿ ಮಲ್ಪುವ ಈ ಎನ್ನ ಅಂಗಡಿ ದೆತ್ತೊ ದೆತ್ತೊಂದು ಎಂಕ್ ಒಂಜಿ ದಿನೊಕ್ಕ ನನ್ನ ವಾರೊಕ್ಕ ಅಥವಾ ತಿಂಗಳು ಒಂದು ಈ ತಿಂದು ಕೊರ್ಲ ನೆಟ್ ಈಯೆ ಬೇರ ಮಲ್ಪುವ ಎಂಕ್ ಖುಷಿ ಆಂಡಲ್ಲಿ ಏನಡೊಂತೆ ಪಣವುಲ ಒಂತೆ ಪಣವು ಮೀನಿ ಕೊರ್ಲಿ ಯಾರ ಮುಲ್ಪ ಅಂಗಡಿ ದೆತ್ತೊಂಡಿ ಆ ಸು ಆಯ್ತು ಬೇರೆನ್ನ ಶುರು ಬೇರೆ ಓ ಇಚ್ಚಪ್ಪ ಅಮ್ಮೇರ ನತ್ತಿ ಅಣ್ಣೇರ ಅಣ್ಣೇರ್ ಅಣ್ಣೇರ್ ನತ್ತಿ ಅಂಗಡಿ ಅಣ್ಣೇರ್ ಅಮ್ಮೇರ್ ಅಣ್ಣೇರ್ ಅಣ್ಣೇರ್ ಅವ್ರಿನ ಸ್ವರ ಬರೆದರೆ ಅಂಚ ಬೇರೆ ಎಣ್ಣೆ ಎಡ್ಡೆಡ್ಡೆ ಒಂದು ಬೋಂಡು ಮಿತ್ ಮಿತ್ತ ಒಂದು ಬೋಂಡು ಐತೆ ತಂತ್ರನಾಗ್ಲಿ ಅಂತ ಮಾತೊಂದು ಅಲ್ಪ ಅಲ್ಪ ಮತ ಮತ ಕೆಲವು ಆಗ್ತತಿ ದೇವಸ್ಥಾನದ ಮತ ಅಲ್ಲೇ ಬರುತ್ತಾನಂತ ಆಯ್ತು ಮತ ಸಾಮಾನ್ಯ ಜನ ಅಂಗಡಿಗೆ ಫೈರ್ ಶುರು ಆ ಬೊಕ್ಕ ಬಾರಿ ಮಲ್ಲ ಜನ ಬನವಾನ ಬನವಾಯನ ತೂಕ ಈ ಜ ದನಿಕ್ಕುಲು ಒಂಜಿ ಬತ್ತೆ ನಮಾರೆ ಎಂಕ್ ಇಲ್ಲಲ್ ಕುಲ್ಲು ಕುಲ್ಲು ಬೇಜಾರ್ ಬರ್ತದೆ ಒಂದು ದಳನೆಲ್ಲ ಬೇಲೆ ಮೇಲೆ ಬರ್ತದೆ ಜನ ಚಿಲ್ಲರೆ ಬೇಲೆ ಮಾಡ್ಕೊಂಡು ಇಪ್ಪೋಜತ್ತ ದನಿ ಬತ್ತೆ ಬರ್ತನಾರೆ ನಾನು ಅಂಚನೆ ಕುಡಿಯಾರ ಹಾಕುದ ಎಂಕಾಣಿ ಸುರು ಕೊಂಚ ಬೇಲೆ ಗೊತ್ತಿದ್ದೀರ ಕುಡುಪುಡು ಮಾಡಿಪುಡು ಕುಡುಪುಡು ಮಾಡಿಪುಡು ಇನ್ನು ಬೇಲೆ ನಾರೇ ಬರಿ ಒಂಜಿ ನಾಲ್ಕು ದಿನ ಅನ್ನೋದು ಅರವಂಡೆ ಬೇಲೆ ದಾಸಿ ನಾಲ್ಕು ಮರೆ ಯಾರನ್ನು ಮಂಡೆ ಖರ್ಚು ಮಾಡ್ತೇವೆ ಯೋನಂದೆ ಕೂಡ ಮಿತ್ತ ಬೇಲೆ ಬರಿ ಅಂದ ಕೂಡ ಯಾನ ಅವೇ ಜಾಗ ಬರೋಡ ಈಚಿ ಈರೆಗೆ ಅವೇ ಬೇಲೆ ಯಾವ ಇರವೇನೆ ಮಾಡ್ಲಿ ಅಂಚ ಪಣವನ್ ಆ ಪಣವನ್ನು ದಾದ ಮಾಡ್కున్నాನ ಅವೇನ ಅಂಗಡಿನ ಬಾಕಿ ಪಾಡ್ನಿ ಪಣವನ್ನು ದಿವಣ್ಣಿ ಬಡ್ಡಿಗೂ ಪರಿಹರಿಸುವ ಬಡ್ಡಿ ಹೋಗಣ್ಣಿ ಬಡ್ಡಿ ಹೋಗೋ ದೊಡ್ಡ ಕೂತಾರ ಓಯ್ ಇತ್ತಂದಿ ಸಂಗತಿ ಬಡ್ಡಿಗೆ ಪಣವು ಕೊಡ್ತೆ ಏರ್ಲ ಬರ್ಮಂದಾಜಿ ತೋಚಿ ನನ್ನ ಒಂತೆ ಉಲಾಯಿపోದು ನನ್ನ ದುಡ್ಡು ಲೆಕ್ಕ ಮಾಡ್ಕೊಡು ಇನಿಯರೆಲ್ಲ ಬರ್ತದೆ ಕೊರೊಚ್ಚ ಆಡೆ ಹೋದು ದುಡ್ಡು ಹೆಚ್ಚಿನ ಲೆಕ್ಕಾಚಾರ ಮಾಡ್ತದೆ ಬರ್ಪೇನೆ. ಮಹಾಭಾರತ ಕಾರುಡು ತ್ರೇತಾಯುಗೊಟ್ಟು ಒಂಜಿ ಜೋಡಿ ಇತ್ತು ರಾಮಗುರಿ ಜೊತೆ ಇತ್ತೆ ಹನುಮಂತಿ ಹನುಮಂತ ಇತ್ತು ಸುಗ್ರೀವಿ ಹಾ ಐದು ಬೊಕ್ಕ ದ್ವಾಪರಗೂ ಬಂದಾಗ ಕೌರವಗರಿ ಜೊತೆ ಇತ್ತೆ ಶಕುನಿ ಗೊತ್ತಾಯ್ತಾ ಇಂಚಿಡಿದು ಬೊಕ್ಕೊಂಜಿ ಜೊತೆ ಇತ್ತು ಕೃಷ್ಣಗರಿ ಜೊತೆ ಇತ್ತೆ ಅರ್ಜುನ ಯಾನು ಕೃಷ್ಣಣ್ಣ ಯಾನು ಅರ್ಜುನ ಯಾನು ಕೌರವಣ್ಣ ಯಾನು ಶಕುನಿ ಯಾನು ರಾಮಣ್ಣ ಯಾನು ಸುಗ್ರೀವಿ ಗೊತ್ತಾಯ್ತಾ ಹನುಮಂತನೇ ಇದು ನಮ್ಮ ಕತೆ ನಿನ್ನ ಪುತನ ಬಾರಿ ಉದ್ದ ಇದೆ ಆಂಡಲ ಅಪ್ಪೆನ್ನೆ ದೀನಿಟ್ಟ ಉದ್ದ ಇನಿ ಒಡ್ಚಿ ಮರ ಎಂಕ ಲೆಪ್ಪರೆ ಬಂಗಾರ ಕಮಾಂಡ ಲಿಂಗ ತೆಪ್ಪು ಬೇಡ ಬುಡ್ಚಾಲ ಲೆಪ್ಪೆ ನಮ್ಮ ಸಮ್ಮುನ್ ಲೆಪ್ಪ ಸಂಬುದೆಪ್ಪು ನೋಡಿ ಸಮ್ಮು ಮಾತ್ರ ಲೆಪ್ಪುನು ಲಿಂಗ ದೆಪ್ಪು ಖಾಲಿ ಲಿಂಗ ಲೆಪ್ಪೆರೆಡ್ಡೆ ಬೊಡ್ಚಾಸ ಬಿಡು ಈರ್ ಈರ್ ಓವು ಉಂಡಲ ದೆಪ್ಪುಲೆನ್ನ ಈ ವರ್ಷ ನಂಗೆ ಜೂವ ದೆಪ್ಪಂದಿಲ್ಲ ಒಳ್ಳೆ ಸಂಭೋ ಬಿಡು ತುಂಬುನ ಇದ್ದಾರೆ ತುಮಾರೇ ಆತೆ ನಡುಟು ರೋಡಿಗೆ ಪೋಯ್ ಬಿಂಗಿನಿ ಆಟ ಇತ್ತ ಗುಣ ಬರ್ತದ ಆಗ ಬಿಡು ಸಂಭೋ ಓ ಇದು ಕತೆ ಒಂದು ಕೆಂಡ ಎಂಜಿನ ಯಾರು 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 ಪಟ್ಟಣ ಜನಮಲ್ಲ ಏನು ನಾಗೇಂದ್ರ ಅರುವದ ಅರವತ್ತೆ ಅರುವತ್ತೆ ಗಂಜಾ ಅರುವತ್ತೆ ಅರವತ್ತೆ ಅರುವತ್ತೆ ಇಂಕಂಚ ಅರವತ್ತೆ ಅರವತ್ತೆ ಅಂತ ಇಂಕಂಚವಣ್ಣ ನಾವು ಏಕವಚನ ನಿನ್ನ ಅರವತ್ತೇನಾ ಹೇಳ್ತಾರೆ ಊರ್ದಾಗಿನ ಅರವತ್ತೇನಾ ಅರಸನ ಅರವತ್ತಿ ಅಣ್ಣನ ಅಂಡ ತಲೆ ಇದು ಊರು ಇರಿತಾನ ಕಾಸು ಬರುತ್ತಾನ ಅಂಚ ಆತನ ಅಣ್ಣ ನೇ ಎಪ್ಪತ್ತೊಂದಲ್ಲ ಕಾಸು ಹೌದಾ ಆಯ್ತ ಪಂಪುನ ನಾನು ಕಾಸಿಪ್ಪರೆ ನಮ್ಮಡ ಅಲ್ಪ ಕೊರಂಡತ್ತ ಇಪ್ಪುನಿ ಅವು ಆತಿ ಇಜಿನ ಹೊತ್ತು ಈಗಿನ ನಮ್ಮಡೊತ್ತು ಇತ ಒರ್ಮ ತಿಂಗಳು ಆಯ್ತಾ ಆತಿ ಸಾಧಾರಣ ಇತ್ತಲ್ಲ ನಮಗಿತ್ತು ಅದೇ ಇದ ಮುಖ್ಯ ಇದು ಓಡಿ ಮುಖ್ಯ ಮಾಮಣ್ಣ ನುಣ್ಣು ಆ ಅದು ಐನಿಕೆ ಇರಡಿ ಜಿಲ್ಲದಾನೆ ಅವ್ರು ಕೊಂಡಾರ ಬೇಕಾ ಆತೆ ಆತೆ ನನಗೆ ಮಾಮಣ್ಣನಿಗೆ ತಾನೇ ಕೇಳಲಿ ಈರ್ನ ಮಾಮಣ್ಣನದ ಅವ್ರು ಎಲ್ಲಿ ಪುನಃ ಎಂಕಲಾದ ಒಪ್ಪಂದ ಎಲ್ಲಿ ಪುನಃ ಹಾ. ಎಂಚ ಗೊತ್ತಾಯ್ತಾ ಎಂಚಿನಂದು ಅತ್ಯ ಅವರು ಇತ್ತ ಕೊರ್ಜಿಂದರ ಅವರು ಇತ್ತಂದ್ರೆ ಓಡೆ ಹೋಗುದು ಓಡಿ ಎಂಕೆ ಅಕ್ಕ ಅವು ಎಂಚ ಹಾ ಕೇಳಿ ಹಾ. ಎಲ್ಲ ಮಾಮಿ ಬೆದ್ದೀರಾ ಹಾ ಪುಣ್ಣುಗಾಲ ಬೆದ್ದೀರಾ ಹಾ. ಮಾಮಣ್ಣಿ ಬತ್ತ ಬಂಡಿ ಹಾ. ನಮ್ಮ ಮಗ ಹಾ. ಎಂಕೊಂಜಿ ಪುಣ್ಣುಗಾಲ ಅಂಡು ಹಾ. ಗೊತ್ತಾಯ್ತಾ ಹಾ. ಆ ಪುಣ್ಣನ್ನು ನಿಕ್ಕೆ ಮದುವೆ ಆಯ್ತು ಓ ಅಂಚ ಉಂಡೆನಾ ಗೊತ್ತಾಯ್ತಾ ಮದುವೆ ಅಂಡ ಎಂಕೆ ಅತ್ತ ಮರೆಯ ಆಂಡಲ್ಲ ಆತ್ನೇಟ ನಮ್ಮ ಮೂಲ ಖರ್ಚಿಗೆ ಬೊಡ್ಚ ಭವಿಷ್ಯ ಹೋಗ ದಾದ ಪುಣ್ಯ ಮರೆಯ ಹಾ ನಮ್ಮ ಇಂಚಾರ ದಾದಾ ಒಂಜಿ ಬೇರೆ ಅನ್ಕೋಣ ಬೇರೆ ಧರ್ಮ ಕಾಪುಂಡ ಬೇರೆ ಮತ್ತೆ ಪರವೂರಿಗೆ ಮಾತ್ರ ಮಸ್ತ್ ಮಸ್ತ್ ಜನ ಪೋಪಿಜೇರ ಅಂದ್. ಅವರು ಪೋಯಿನప్పుడు ಎಂಚ ಪೋಯರು ಎಂಚ ಬೇರೆ ಆದಿಡು ಹಾ. ಕಡಲ ಕಡತ ಪೋಯಿನ ಹೋಗ. ನಮ್ಮ ದೇಶದಲ್ಲೇ ಸುರುಕು ಬೇತೆ ಕೊಟ್ಟು ಹೋಗ್ತೇವೆ ಹಾ, ಹಾ. ಜನಕ್ಕೂ ಹಾ. ಅప్పుడు ಎಂಚ ಪೋಯರು ಎಂಚ ಬೇರೆ ಕಾಸು ಬತ್ತೊಂದು ಪೋಯರ ಹೋಗ ಎಂಚಿನೇನೋ ಮಾಡ್ತದ್ದು ದಾನನೋ ಮಾಡ್ತದ್ದು ಆತಿ. ಕೆಲವು ನಡತ್ತದ್ದು ಕೆಲವು ದಾನ ದೆಪ್ಪಂದೆ ಸೀದಬಹುದು ಹೋದು ಗೊತ್ತಾಯ್ತು. ಅವಳು ಅವಳು ತೆಗೆದು ಅವರು ದಾನ ಎಲ್ಲ ಬಂಗ ಬರ್ತದೆ ಅప్పుడు ಮಾತ್ರ ಬರ್ತದೆ ಅಂಡ ಏತು ಆಂಚೆ ಪೋಯಿನప్పుడు ಹ್ಮ್. ಬಂಡವಾಳ ಆಡಕ್ಲೇನೆ ಅಂಡ ಈ ಊರಿಗೂ ನಮ್ಮ ದೇಶಕ್ಕೂ ಅದನ್ನ ನಮ್ಮ ಊರು ಊರು ಹುಟ್ಟಿನ ಆ, ಹುಟ್ಟಿನ ಊರಿಗೂ ಏತು ಇವತ್ತು ಗೊತ್ತು ಏತು ಬತ್ತು ಅప్పుడు ಮತ್ತೆ ಸಾಧನೆ ಆಗ್ತದೆ ಅಲ್ಲ. ಕೊಂಚ ಅರಸು ನಮಗೆ ಅದು ಅರಸು ಅರವತ್ತೈದು ಅಂಚೆ ಮತ್ತೆ ಖಾಲಿ ಬೇಕು ಹಾ ಇದೇ ಕಂಚ ಬರಾಕ್ತಿ ಬಂಡವಾಳ ಇತ್ತು. ಸಾಮಾನ್ಯ ಅನ್ಕೋಣ ಬಂಡವಾಳ ಇತ್ತಂದ್ರೆ ಸಾಲ ತೆಕ್ಕು ಸಾಲ ಎತ್ತಿನ ಬಡ್ಡಿ ಗುರು ಬಡ್ಡಿ ಗುರು ನಮ್ಮ ಹೆಚ್ಚಿನ ಕೊರ್ಪುನ ಇತ್ತು ಅವಳ ಸಾಗುವಳಿ ಮಕ್ಕಳು ಹ್ಮ್. ಕಂಡ ಉಂಟಾ ಕಂಡ ಕಂಡ ಗೇಣಿಗೆ ತೊಂಡ ನಮ್ಮ ಗೇಣಿಗೆ ತಂಗಣ ಗೇಣಿಗೆ ತೊಂಡ ನಮ್ಮ ದಾನ ಗೊತ್ತುಂಡ ಆಜ ಮುಕ್ಕಲ ಬಾರ್ದು ಮುಚ್ಚಿ ಮುಕ್ಕಲ ಸಂಪಾದನೆ ಅದು ಹಾ. ಐದು ದಾನ ಸೇರ್ಸದ್ದು ನಮ್ಮ ಐದು ಕೊರುಂಡ ಹಾ. ఒక కాలానుపాకుడు ನಮ್ಮ ದಾನ పత్రి పని కాసు దక్కలుండ ಆಂಡ అప్పుడు పంపించిన ಎಂಚಾಗೆ అలా ఎన్నగంటలు తిందు నిత్తి ಹಾ. ఇద్దరు వారి మళ్ళా సంగతి ಇತ್ತ ಬಾರಿ ಮಲ್ಲ ಸಂಗತಿ దాని ఒక్కేలే ಓ ఒక్కేలే ಮಲ್ಲ ಜನ ಇರುವಕ್ಕಿಲ್ಲ ಏನಿ ఒక్కేల జాతికి వస్తుంది ಅಚ್ಚಾ ఒక్కేల్దాయ ಒಕ್ಕೆಲ್ದಾಯ ನಮ್ಮದಾಯ ನಾಗದಾಯ ಮೂಲ ಕೇಳಿ ಅತ್ತ ಅನ್ನ. ಹೊಡಿಚವು ಸಲಹೆ ಕೊಂಡಿದ್ದಾನೆ ಸಾಲ ಅದೇ ಏರ್ಲ ಕೊರ್ಪು ನಮ್ಮ ಇತ್ತದ ಏರ್ ಕೊರ್ಪು ನಮ್ಮ ಒಪ್ಪಣತೆ ನಂಗೆ ಬುದ್ಧಿ ಕೊಡ್ತಿ ಮಾತ್ರ ಏತು ಇದೆ ನಿಂಗೆ ಐದು ಐನು ಈರೆಂಚಿನ ಯಾನು ಖಾಲಿ ಪಿಲಿ ಎಸದಾಗ ಐನು ಕೊರ್ಪು ಇದು ಏತ ಐನೇನಾ ಪೂಜೆ ಐದು ಬಂದ್ಬಿಟ್ಟು ಏತು ಏತು 5,000 5 ಲಕ್ಷ ಲಕ್ಷ ಹೋಗೋಣ. 5 ಲಕ್ಷ 5 ಲಕ್ಷ ದಾನ ಮರೆಯ ಹ್ಮ್. ಗೊತ್ತಾಯ್ತಾ ಇಪ್ಪಡು ಈ ತೆಂಕು ಬರ್ರೆ ಐದು ತಂದು ಹ್ಮ್. ನಿನ್ನ ಜಾಗ ಎತ್ತಿನಮ್ಮ? ಏನಕ್ಕಂತ ಖಾಲಿ ಇಲ್ಲಿ ದಾಟಿ ಮನೆಗೆ ಬೇರೆ ಒಂದೇನು ಸುಮಾರು ಒಂದು ಎನ್ನಂದ ತವ ಅನ್ನ ತಹಂದ ಎನ್ನ ಒಂದೊಂದು ಇತ್ತಂದ್ರೆ ಜಾ ಆಂಡ ಲೈಕ್ ಜನ ಬೇತೆ ಜ ಗೊತ್ತಾಯ್ತಾ ಇಪ್ಪ ಬೇರೆ ಆಗ್ಬೋದು ತಿಂಚ ಸಾಲ ದೆತ್ತೊಂಡ ದೆತ್ತೊಂಡ. ದೆತ್ತೊಂಡ ಹಾ. ಈ ಕೊರೊಂದಿಜ್ಜಿ ಬೊಕ ಕೊರೊಂದೆ ಬುಲ್ಲು ಅಪ್ಪಗ ಬರ್ಪೆತ್ತ ಬರ್ಪೆ. ದೂರ ದೂರು ಹಾ. ತಿರ್ತು ಮೇಲೆ ದೂರು ಎಡ್ಡಿ ಜನ ಇಟ್ಟುಕೊಂಡ ಅಪ್ಪ ನನ್ನ ಇಚ್ಛೆ ನನ್ನ ಅದಕ್ಕೆ ಒಡೆಗೆ ಗೊತ್ತಿಲ್ಲ ಹಾ ಹಿಂಗೆ ದಾನ ಊರು ಪೂರ ನಾಡ್ದು ಹಾ ಹಾ ಒಂದು ಕತೆ ಎಂಚಿನ ಇಸೆ ಅವಳ ಆಯ್ಜಿಂಡ ಆಯ್ಜಿಂಡ ಮಾರಂಡ ತಿಕ್ಕುಡಪ್ಪ ಮಾ ಎಂಚಿನ ಮಾರ್ನಂದು ಗೋಡತ್ತ ಎಂಚ ನಾಡು ದಯ ಒಂಜ ಯಾನು ಈ ಉಲ್ಲ ಅತ್ತನ ಮಾಮನ್ಯ ಸಾಲ ಮಾಡ್ಕೊಂಡು ಮಾಡ್ಕೊಂಡು ಸಾಲ ಮನ್ಪುನೇನ ನಿಗಂಟ ಏನ್ ಅಂಡ ಅಂಚಪ್ರೆ ಎಲ್ಲ ಆಚೆ ಪರ್ಪಣ ಕೊನ್ನ ಹೆಚ್ಚು ನಿನ್ನ ಅಮ್ಮರ್ಲಿ ಮತ್ತೆ ದಿತ್ತುಗಳಿಗೆ ಮಸ್ತ್ ಜನಕು ಈತೆ ಪಂಡಿನಿಯರು ಏಳು ಮನ್ಪೇರಿತ್ತು ಅದು ಅಂಚತನ್ನ ಇದೊಳ್ಳ ಕೊಡ್ಚಿನ ಮುಖ ಇಲ್ಲಿ ಏನಾದ್ರು ಬರ್ತದೆ ಬೇರೆ ಸಾ ಯಾನ ಇಜ್ಜನ ಉಳ್ಳಾರೆ ಇಜ್ಜನ ನಿನ್ನ ಜಾಗ ಇಜ್ಜ ಅವಳ ಇಜ್ಜನ ಮಾಮಣ್ಣ ಇಜ್ಜ ಮಾಮನ್ಯ ನಮಸ್ಕಾರ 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 ಕನಕನ ದುಮ್ಮು ದೆತ್ತುಗೊರ್ನ ಬಡ್ಡಿ ಅಸಲು ನಿಂದಲ್ಲ ಬಣ್ಣಾರ ಅಕ್ಕಲ ಎಂತ ದಿಕ್ಕು ಬೇರೆ ದೇತನ್ನ ದಿಕ್ಕು ಬೇರೆ ಅದು ಮಲ್ಲ ಮಂಡಲ್ ಚೆದ್ದಿಗೆ ನಮ್ಮ ಮಲ್ಲೆ ಬರ ನಾವು ಎಲ್ಲಿ ಹಿಡ್ಕೊಂಡು ಮಲ್ಲೆ ಹೋಯ್ತು ಅಂದ ಮಲ್ಲ ಅಣ್ಣೆ ರೈಟ್ ಅಣ್ಣೆ ಅಣ್ಣೆ ಬೊಕ ಎನ್ಟಿಆರ್ ಲಜ್ಜಿಯಾನ್ ಒರಿಯನು ನಿತ್ಯ ತಣ್ಣೀಲಿ ಅಂತ ಅಣ್ಣೆ ಮತ್ತೆ ನಮ್ಮೇರ್ ನಮಗೆ ಬೊಕ ಜನ ಮಲ್ಲ ದಣಿಕುಳು ದಣಿಕುಳು. ದಣಿಕುಳು ಮಲ್ಲ ಜನ ಹಾ ಹಾ ಅಂತ ಕಾತು ಲೆಪ್ಪಡ ದಣಿಕುಳ ಬಡ್ಡಿ ಬಡ್ಡಿ ಬಗ್ಗೆ ನಮಸ್ಕಾರ ಅಣ್ಣ ಹೆಚ್ಚಿನ ತೂಪು ಮಾರೆ ಈತ ಮಲ್ಲ ಜನ ಬೈದರು ಮನೆಟ್ಟು ಮಂಡ್ಯದಲ್ಲಿ ಆ ಮಣಿಟ್ಟು ಕೊನೋನು ಪುಳ್ಳಾವ್ ಮಾರೆ ಅಣ್ಣ ಬನ್ನಿ. ಬಡ್ಡಿ ಆ ಬಡ್ಡಿ ಎನ್ನ ಮಾಹಿತಿ ಪರಿಚಯ ಜನ ಬರ್ತಾನೆ ಈತು ಈತು ಮಲ್ಲ ಜನ ಬರ್ತಾನೆ ಅರವತ್ತಿ ಅರವತ್ತೆಂದು ಕೊಡ ಅರವತ್ತಿ ಹಾ ಏನು ಊಟ ದಂಟು ಹಾ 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 ಅರವತ್ತಿ ದಂಟು ಅರವತ್ತಿ ಹಾ ಅಂಚೆ ದಾದಾಜಿ ಇಂಗ್ಲಿಷ್ ಸಾಲ ಬಿಡಿತಾರೆ ದಣಿಕುಲು ಅರವತ್ತು ಅಂತ ಕೂಡ ಸಾಲ ಓ ನಿಂಗೆ ನಿಂಗೆ ಎಂಪ್ಲಾಯ್ ಒಂದು ಐದು 5,000 5,000 ಲಕ್ಷ್ಮಣ ಕೊಟ್ಟು ಬೇರೆ ಕೊಟ್ಟು ನಮ್ಮಲ್ಲ ಸಂಗತಿ 5 ಲಕ್ಷ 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 ಈರು ಈ ನಮ್ಮನೆ ಪುಣ್ಯ ಇದರ ಕೊನಪುನಿ ಅದು 5 ಲಕ್ಷ ಧರ್ಮಗತಿಯ ಬಡ್ಡಿ ದೇತನು ಬಡ್ಡಿ ಬಡ್ಡಿ ಚಂದೆ ಬಡ್ಡಿ ಉಂಟು. ಗೊತ್ತಾಯ್ತಾ ಒಂದು ಏತು ತಿಂಗಳು ತಿಂಗಳು ಕೊಂಜ. ಕೊಂಜ ಪಲ್ಲ ತೇತರ ಕೊಂಡ ಅಣ್ಣ ಕೊಚ್ಚಿನವ್ಗೆ ಯಾಂದನ್ನು ಅಂಚತ್ತು ಮಾರಾಯ ಈ ಕೊರಂಡತ್ತ ಬಡ್ಡಿ ಕೊರ್ಪುನಿ ಈ ಕೊಂದತ್ತ ಬೊಕ ಮೇರ್ ಕೊರ್ನಾಗತ್ತ ಏ ನಿಂಚ ಬಡ್ಡಿ ಇಂಚ ಒಂಜಿ ಪನ್ಪೆ ಗೊತ್ತಾಯ್ತಾ ಏರೆಲ್ಲ ಬುದ್ಧ ಅಂಗಣೆ ಇಂಗಣೆ ನಿಂತ್ಕೊಂಡು ಉದಾಹರಣೆ ಬನ್ನಿ ಬಡ್ಡಿ ದಿಕ್ಕಿಲ್ಲ ಆರು ಅಂಚ ಪೊಕ್ಕಡೆ ಜೊತೆ ಎಂಬುಲಂಜಿ ಬಾರಿ ಮಲ್ಲ ಯೋಜನೆ ಎಂಬುಲಂಜಿ ಒಂದು ಅಣೆಕಟ್ಟು ಕಟ್ಟಣ ಯೋಜನೆ ಹೌದು ಅವು ಐಕಿತ್ತೆ ಸುರು ನೀರು ನೀರಾವರಿ ವ್ಯವಸ್ಥೆ ಐಕ್ ಅವು ಊರು ನೀರಾವರಿ ಕೊಂಡ ಕೃಷಿಕರಿಗೆ ಉಂಡತ್ತ ಮತ್ತ ಪುಲ್ಯಾಪನ ಕಂಡೋಗಿ ಅಣೆಕಟ್ಟು ಆನೆ ಅದೇಗೆ ನೀರು ಬಾರಿ ತೋಡುಗತ್ತು ಸುದೆಟ್ಟತ್ತು ಬೊಕ್ಕ? ಕಂಡೋಗಿ ಅಣೆಕಟ್ಟು ಕಂಡಗ ಅಣೆಕಟ್ಟು ಕಟ್ಟಿದ ಪುಣ್ಯ ಬಲ್ವ ನೀರು ಓಡಿ ಹೋಗ್ಕೊಂಡು ಕಂಡು ಆ ಕಂಡೋಡಿ ನೀರು ಇಪ್ಪುಂಡು ಕಂಡವು ನೀರು ಎರ್ಕ ಅಂಚ ಆಂಡ ಸುರುಪು ಬುಕ್ಕ ಬರ್ಪುಡು ಬಿತ್ತದು ಆಂಡ ಸುರುಪು ರಾಸನ ಮಾಡೋಣ ಆಯ್ತು ಗೊತ್ತಾಯ್ತಾ ದೇವರ ನಾಜ ಬಂತೆ ನಿನ್ನ ಬಡ್ಡಿ ಎತ್ತು ಬಡ್ಡಿ ಒಂಜಿ ಮಂಜತ್ತ ಐದು ಸೇರ್ಸ ಕೂಡ ಒಂಜಾರೆ ದಾಯಿ ಕೊರಂಡತ್ತ ಅಣ್ಣ ಕೊಚ್ಚಿನವ್ಗೆ ಯಾನ್ ಇಂಚಿನ ಅಂಚತ್ತು ಮರೆಯ ಈ ಕೊರಂಡತ್ತ ಇನ್ನೇ ಕುಲು ಇಂಚ ಬಡ್ಡಿ ಅಂಚತ್ತು ಮರೆ ನಮ್ಮೊಂಜಿ ನಿಘಂಟು ಮರೆ. ನಿಗಂಟು ನಿಗಂಟು ಗೊತ್ತಾಯ್ತಾ ಅಂಚ ಅದು ಹ್ಮ್. ಓ ಏನು ಆ ಆದ ಆಧಾರ ಇಜ್ಜಿ. ಆಧಾರ ಇಜ್ಜಿನ ಆಧಾರ ಎಪ್ಪೆಟ್. ಗೊತ್ತುನ್ನ ಗೊತ್ತುಂಡು. ಅವಳ ಯಾನ್ ಒತ್ತೇರೆ ಇಜ್ಜಿ. ಕೈ. ಅಣ್ಣ ದುಡ್ಡು ಇರೇಗಿ ಬಿರೆಲ್ಲ ಆರ್ನ ಹಾಕಿದೆ. ಕಣ್ಣು ಕುಡಾದನ ನಿಕ್ಕು. ಏನ? ಇದು ಕೈ ಏರ್ನ. ಒಂದು ಕೈ. ಅವ ಹಾ. ಮಿತ್ತದ. ಏನು? ಈ ಮದ್ವೆ ಗೊತ್ತನ್ನ. ಗೊತ್ತಣ್ಣ. ಮದ್ಮಲೆ ನೀವು ಉಚಿತ ಕೊರ್ಪುಣ ಉಂಟಂತ. ಹೌದು. ಧಾರಣೆ ಇಪ್ಪುನು. ಹೌದು. ಮಾತೆರ್ಲ ಬರ್ತದೆ ಮದ್ಮಲೆ ನಿಂಚೆ ಬತ್ತುವೇರ. ಒಂಜ ಸಮ್ಮಲೆ ಒಂಜ ಅಮ್ಮ ಇಂಚ ಬರ್ತದೆ. ಬಾಕಿ ತಗೊಳ್ಕೊಂತ ಮುಟ್ಟೋರು. ಉಂಟು ಅಲ್ಲಿ ಪಡ್ತಾ ಸಂದ್. ಸಣ್ಣ. ಸಮ್. ಅಣ್ಣ ಅವ ಐತಿ ಸಂದ ದುಡ್ಡು ಸಂದ ಆಗ್ತದೆ. ವರ್ಷೊಂದು ದಿನ ನೀನು ಬರ್ತಾರೆ. ಆವಣ್ಣ ಆವ ಆವು. ಗೊತ್ತಾಯ್ತಾ? ಬೇಟೆ ಇಂಜಿನ ಓಡು. ಚುಂಗುಡಿ ಬರ್ಚಿ. ఒక ಹೊಸತ್ತೆಲ್ಲ ಬರ್ಚಿ. ಓ ಒಂದು ಅತ್ಯ. ಅತ್ಯ. ಈಗ ಆವ ಮೂರ ಒಂದೇ ಬಗ್ಗೆ ಆವ ಅಣ್ಣ ಕೊಡ್ತಾರಕ್ಕೆ. ಛ. ಆವಣ್ಣ. ಈ ಕೊರ್ನಗತ್ತ ಕೊರ್ನಗತ್ತ ಅಂತ ಬಿಂಗಿರಿ ದಿಂಕು ಮಿತ್ತು ತಿಂತ ಏವು ಬೇಕು ಕೊಂಡತ್ತ. ಅವ. ಅವಲ ಇಚ್ಚಿಂದ ಜಾನ ಇಚ್ಚಿಂದ ಜಾನಲ ಇಚ್ಚಿಂದ. ಆತು.